ಹಲೋ ಹಾಯ್ ಎಂಚಲ್ಲಾರು ಮಾತಾ ಎನ್ನ ಅಲ್ಲ ಎನ್ನ ಅಮ್ಮ ವೀಡಿಯೋ ಮಾಡೋದು ಮಸ್ತ್ ಸಮಯ ನಾನು ಎನ್ನಿಟ್ಟು ನಮ್ಮ ಸುಮಾರು ಸಮಯ ವೀಡಿಯೋ ಬರಂದೆ ಒಂಜಿ ಐನ ಅಜ್ಜಿ ನಾಲೈದು ತಿಂಗೊಲಿ ಕರಿಂಡ ಏಪ ವೀಡಿಯೋ ಬಂತ ನೆನ್ನಿರಡಿಗೆ ವೀಡಿಯೋ ಬಂದು ಜೊತೆ ಹ್ಯಾನ್ ಬೊಕ್ಕೈತೆ ಸುಮಾರು ಸಮಯ ಇಲ್ಲಾಗಲ ಅಮ್ಮನ ಇಲ್ಲಾಗಲ ಬರಂದೆ ಅಮ್ಮ ತಿಕ್ಕುಜಿ ಅದೇ ಹಾಂ ಅಮ್ಮ ತುಲೆ ಮುಂಡಾರ್ದು ಮಿತ್ತ ಮುಟ್ಟ ಪ್ರಸಾದ ಐತೆ ದೇವ್ರು ದೇವರು ತೋಜುವರದೆ ಹಾಂ ದೇವರು ತೋಜುವರತ ಓಳು ಅವೇರ ಮುಂಡಾರು ಮುಂಡೋರು ಉಂಡು ಹ್ಞೂ ಹಾಂ ಇರು ಸೋಕುಲಾರ ಸೋಕುಲಾರ ಇರು ಹೋಲು ಬೊಕ ಇರು ಮುರ ನೆಂಡ ಇರು ನಕ್ಕನು ನಕ್ಕ ಒಂಜಿ ಸೋ ಏಸನೆ ಕಟ್ಟದಾಲಂದು ಹಾಂ ಬೊಕ ಇರು ಸೋಕುಲಾರ ಎಂಕಲ ಮೋನೆ ನತ್ತಲೆಕ ತೋಜಿ ಕಣ್ಣಾಡಿ ಎಂಚ ಎಡ್ಡೆ ತೋಜಿ ಬೊಕ ಇರು ನಕ್ಕ ಆಗಿರ್ದೆ ಪಂತ ಎಂಚ ಅದೇ ಪನ್ ಪಕ್ಕಡೆ ಉಂಟು ಇರು ನಕ್ಕ ಇರ್ನ ಪೊರ್ಲು ನಾನು ಪೊರ್ಲು ಹ್ಞೂ ಅರ್ನ ಅಕ್ಕ ಮುರನಿ ಪನ್ಪುಣಿ ಅದು ಏಸ ಕಟ್ಟದೈ ರೈನ್ ಕುಸ್ಸಾಲ್ಗೆ ಅಮ್ಮಿಗೆ ಕುಸ್ಸಾಲ್ಗೆ ನಮ್ಮ ಚಾವರಿಯಾರ ಇದು ಚಾವರಿಯಾರ ದಾದ ತಿಂದಾರು ಅವಳು ಆಳು ಕಣ್ಣಾಲ ಅಂದು ಅಂದು ಒಂಜಿ ಕೊರಿಯಾಳು ಚೀಪೆದ ಒಂಜಿನ ಅಂಚಿನ ಐತೆ ಪಂಡ ಚೀಪೆ ತಿನ್ನಿಯರ ವಲ್ಲಿ ಶುಗರ್ ಬರ್ಪುನು ಹಾಂ ಶುಗರ್ ಬರದಾ ಹಾಂ ಶುಗರ್ ಒಂದು ಎಂಚ ಬೊಕ್ಕ ಇರು ಚೀಪೆ ಚಾಪುರ ಪರಿಯರ ಇಜ್ಜಿ ಬೊಕ್ಕ ಸ್ವೀಟ್ ಊರ ದಾಲ ತಿನ್ನಿಯರ ಇಜ್ಜಿ ಅಂಚ ಶುಗರ್ ಬರ್ತಂದ ಹಾಂ ಬೊಕ್ಕ ಡಾಕ್ಟರ್ ಆ ಡಾಕ್ಟರ್ ಪನ್ಪಿರು ದಾಲ ಇಜ್ಜ ವಾರ ಪನ್ಪುಣಿ ಅಮ್ಮಡ ಪಂడాడు ಸ್ವೀಟ್ ತಿನ್ನೊಚ್ಚಿಂದು ಐಕ್ ಅಮ್ಮ ಪನ್ಪುಣಿ ಶುಗರ್ ಬರಾಟಿಗೆ ಆಯ್ತು ಕೇನು ಶುಗರ್ ಅಂದದ ಅದಾಗೆ ನಮ್ಮಡ ಬಲ್ಲಿ ಅಂಚ ಬೊಕ್ಕ ಡಾಕ್ಟರ್ ಪನ್ಪಿರು ದಾಲ ತಿನಿಯರ್ ಇಜ್ಜಿ ಚಾ ಬರಿಯರ್ ಇಜ್ಜಿ ದಾಲ ಇಜ್ಜಿ ಬೊಕ್ಕ ಚೀಪೆದ ತಿನಿಯರು ಶುಗರ್ ಅಂಡ ಹೂವೆ ಬೊಲ್ಪೊಲ್ಪ ಚೀಪೆ ತಿಂದು ಹೋತಂದೆ ಹ್ಞೂ ಸುಬತುಲೆ ಬೇಲೆ ತಡಂದುಲ್ಲ ಸುಬಲ ಅಂಚನೆ ಸುಮಾರು ಸಮಯ ಸುಬಲ ಅಂಚನೆ ಸುಮಾರು ಸಮಯ ಅನ್ನತ ನನ್ನ ವಿಡಿಯೋ ಬರಂದೆ ಹಾಯ್ ಮಾತೆರ್ಲಿ ಎಂಚೊಲ್ಲರು ಮಸಮ ಇತ್ತೆ ಯಾನೆ ಬತ್ಪುಜಿ ಯಾನೆ ಉಪ್ಪುಜಾಲ ಯಾನೆ ಉಪ್ಪುಜಿ ಬೊಕ ಯಾನ್ ಬನ್ ಬತ್ನಾಗ ಆಲಿ ಪೂಜಾಲ ಬೆಲೆ ಗೊಪ್ಪುಜಾಲ ಬೆಲೆ ಗೊಪ್ಪುನಿ ತುಲೆ ಅಲ್ಲ ಯಾನ್ ಪನ್ಪುನಿ ಮೈತಿದಿ ಬೈದನೆದ ರಜೆ ಮನ್ಪು ಇನಿ ಪೋಚಿ ಬೆಲೆ ಅವೇ ಪನ್ಪುನಿ ಎಲ್ಲ ಬೋಲೆ ಎಲ್ಲ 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 ಪೋಲತ್ತು ಯಾನ್ ಪನ್ಪುನಲ್ಲ ರಜೆ ಮನ್ಪು ಮೈತಿದಿ ಬಂದಾಗ ಕುಲ್ಲುದು ಒಂದಿನ ರಜೆ ಬಂತಲ್ಲ ಎಲ್ಲಿ ಅದೇ ರಜೆ ಕೊರ್ಪುಜಿ ಮುರಗದ ರಜೆ ಬಂತು ಅರೆಗ್ ಸೆಂಟು ಪಂಡ ಎನ್ನಮ್ಮನ ಅವಸ್ಥೆಕೇಂಡ ಎನ್ನಮ್ಮ ಏರ್ ಸೆಂಟು ಪಾಡ್ದಿತ್ತು ನಕಲ ಪೋದು ಗುರ್ತೆಜ್ಜಿನಲ ಪೋದು ಕೇಳಿರಿ ಈ ಓವು ಸೆಂಟು ಪಾಡ್ದ ಪರಿಮಳ ಸೆಂಟು ಮಾಡಿ ಯಾರು ಗೊತ್ತು ಎಂಕ್ ಸೆಂಟು ಕೊರು ಸೆಂಟು ಸೆಂಟು ಗೋರು ಅಂಚ ಐಕೆ ಇನಿ ಕುಲ್ಲುಲೆ ಕುಲ್ಲುಲೆ ಪನ್ಪುನಿ ಎಲ್ಲ ಪೋಲೇಂದು ಒಂಜಾರ ಕುಲ್ಲೆ ಪನ್ಪುನಿ ಯಾರು ಪೋಪೆ ಪೋಪೆ ಅನ್ನೋದು ಅಂಚ ಇನಿ ಇತ್ತೆ ಮಧ್ಯಾಹ್ನ ಪೋಪುನ್ ತೋಡು ಇಲ್ಲಾಗ ಸೀದಾ ಬತ್ತದ ನೇತಿನ ಮೂಜಿನ ಆಯ್ಜ ಇದೇ ಕುಮ್ರೇನದ ಮುರನೇದು ಮುರನೇದು ಸೋಮವಾರ ಹ್ಮ್ ಮುರಾಣಿ ಬೈತೆ ಇತ್ತೆ ಅವ್ರು ತಿರ್ತಾರೆ ಅಣ್ಣನ ಬಡಿದ ಫುಲ್ ಇನಿ ಫುಲ್ದು ಎಲ್ಲ ಫುಲ್ ಅಂದು ಪನದುಲ್ಲಾಲು ಅಣ್ಣನ ಬಡಿದು ಪನ್ನಾಗ ಆಲ್ಬಾಲ್ ಅಂದು ಮುರಾಣಿಂಜಿ ಕಮೆಂಟ್ ಮಾಡ್ತಾರೆ ಎನ್ನ ಅಣ್ಣನ ಬಡಿದು ಅವು ಪಂಡ ಎಂಕ್ಲು ದುಂಬುರ್ದಿಂಚ ಎನ್ನ ಅಣ್ಣ ಮದಿಮೆ ಅನಗನೆ ಎಂಕ್ಲೆ ಗುರ್ತಾಲ ಅಂಚ ಎಂಕ್ಲು ಆಲ್ಲೆ ನಂಕ್ಲೆ ನಾಲು ಮಲ ಪನ್ಪುನಿ ಆಲ್ನ ಆಲೆ ನಾಲು ಮಲ ಪನ್ಪುನಿ ಅಂಚ ಎತ್ತನೆ ಅಡ ಮದಿಮೆ ಆಯ್ನದ್ದು ಬೊಕ್ಕ ಪಿರವು ಸರಿ ಆಪುಜಿ ಎಂಕ್ಲು ಆತ ಆಲ್ ಮಲ ಪಂಡದು ಆರಂಬೇರು ಅಂತಿರ ಪನಿ ಅಂಚನೆ ಎಂಕ್ಲ ಕಂಟಿನ್ಯೂ ಅನ್ಪೋಂಡು ಯಾಲ ಪುದರ್ ಬಂದಲೆಪ್ಪೆ ಅಲ್ಲ ಎನ್ನ ಅಣ್ಣನ ಬಡಿದೆ ಅತ್ತಿಗೆಲ್ಲ ಅಲ್ಲ ಎಂಕ್ಲೇರು ಅಂಚನೆ ಪುದರ್ ಪಂಡದೆ ಲೆಪ್ಪುನು ಅಂಚ ಎಂಚಿನ ಮಂತನಲ್ಲ ಎಂಕ್ಲ ಏಕ ವಚ್ಚ ನಾನು ಅವು ಅಂದೇ ತಪ್ಪಕಲ್ಲ ಅಂಚನೆ ಪಂಡಿತ್ತಲ್ಲ ಮಲ್ಲ ಜನ ಅಣ್ಣನ ಬಡಿದೆ ಆಯ ಪಂಡದು ಮಲ್ಲ ಅಂದು ಅನ್ಪುನದಾಲ ಬರ್ಚಿ ದುಮ್ಮು ಎಂಚೆತ್ತು ಅಂಚನೆ ಇಪ್ಪುಗ ನಮ್ಮ ಅಂಚ ಎಂಕ್ಲು ಅವು ಹೊರ ಪಂಡದ ಸಡನ್ ಪುರ ಅತ್ತಿಗೆ ಅಂಚೆ ಅಂಚೆ ಲೆಪ್ಪೆರ ಆಪುಜಿ ಎಂಗ್ಲ ಆಲ್ಮಾಲ್ ಪಂಡದ ಪುದಾರ್ ಪತಿ ಇದು ಲೆತ್ತದು ಲೆತ್ತೊಂದು ನಮ್ಮ ದುಂಬುದ್ದೆ ಅಂಚ ಅಂಚ ಅಣ್ಣನ ಬಡಿತಿಲ್ಲ ಆಲ್ಮಾಲ್ ಲೆಪ್ಪುನು ಎಂಕ್ಲು ಪುದಾರ್ ಪಂಡದು ಅಂಚ ಅಂದು ಮೆಗ್ಗೆನ ಬಡಿತಿ ಗೊತ್ತುಂದ ಮಾತಾಡಕ್ಲ ಮೆಗ್ಗೆನ ಬಡಿತಿ ಅವ ನನ್ನ ಬಡಿತಿ ಅಂಚ ಓಕೆ, ನಾನು ಇನ್ನಿತ ವಿಡಿಯೋನು ಎಂಡ್ ಬಂತೊಂದುಲ್ಲೆ. ಬಾಯ್ ಬಾಯ್ ಸುಬಾ. ಬಾಯ್. ಬಾರಿಂದ ಸೆಂಟ್ ಕಂತೋಡ್ತಾಳ ತಗೊಂಡವು. ಅವುಂಡು ಜೋಕುಲು ಪೂರ ದೆತ್ತುದೇ ಪಾಡ್ದೀನಿ. ದಾರಿ ಪಾಡ್ರೆ ಅಬುಜಿ. ಐತ ಒಂದು ರಟ್ಟು ಜೋಕು. ಐನೊಂದು ಬಾಯಿ ಬಾಯಿ ನೀರೆಲ್ಲ ಗಡ್ಡೆ ತಿಪ್ಪಾರು ಜೋಕುಲ್ ನಿರ್ದಲ. ಅಂದು ಜೋಕುಲು ತಿರ್ಗ ತಿರ್ಗಾದು. ಆ? ಜೋಕುಲು ದೆತ್ತುದೆ. ಅಂದು ಜೋಕುಲ್ ದೆತ್ತದಿನಿ. ಮುಖ ಓಂಡು. ಪೂರ ಲಗಡ್ ಪದ್ಯದ. ಓಂಡು ಸಂದೋಕ್ಷ. ಆ ನೀ ರಡ್ಡುಗನ ಪದ್ಯ ಸುಲತಡ ಪದ್ಯ ಪನ್ಪುನ ದಾದಾ? ಅಂತ ಕೇಳ್ದ. ದಾದಕ್ಕೆ? ಪದ್ಯ. ಪದ್ಯಗೇಂಡ? ಹ್ಮ್. ಸೋನಿ ಡೊಂಜಿ ಕನಾರ ಅನ್ಕನ ಫಾರಿಂದು. ಹೌದು. ಆ? ಪನ್. ಪಲ್ಲೆ ಸೋನಿ ಅಲು ವೀಡಿಯೋ ತೂಪಲ್ಲಿ ಉಲ್ಲ ಪಲ್ಲೆ. ಪನ್ನೆ. ಪಲ್ಲೆ ಇತ್ತೆ ಸೋನಿ ಒಂಜಿ ಒಂದು ಕನಲ ಪಲ್ಲೆ ಬಾಕ್ಸ್ ಪದ್ಯ ಅನ್ಪುನ. ಹಾ ತುಕ. ಆ ಈರ್ ಪಲ್ಲೆ ಅಲ್ಪಾರ್ದೆ ಎಂಕ್ ದಾದಿ. ಪತ್ತು ಹಾ. ಸೋನಿ. ಹ್ಮ್. ಒಂಜಿ ಬಾಕ್ಸ್ ಕೊನ. ಪಲ್ಲೆ. ದಾದಿ. ಹ್ಮ್. ಒಂಜಿ ಬಾಕ್ಸ್ ಕೊನವ ಪದ್ಯ ಅನ್ಪುನ. ಹ್ಮ್. ಸುಷ್ಮೆ. ಸುಸ್ಮಿಯಾ ಸೋನಿಯಾ? ಸೋನಿ. ಹಾ ಅಲೆ ಕೇಂಡು ಹಾ. ಕೊನವ. ಹ್ಮ್ ಅಲ್ ಪಿದೆ ಇರುಡು ವೀಡಿಯೋ ತೂಪಾಲಿ ಇರ್ನ ಅಪಾಗ ಪನ್ನುವಲ್ ಅವೇ. ಹಾ. ಹಾ.